ವಾಗರ್ತ ಸಂಪ್ರೋಕ್ತವು ವಾಗರ್ತ ಪ್ರತಿಪತ್ತಯೇ ಜಗತಾ ಪಿತರವು ವಂದೇ ಪಾರ್ವತಿ ಪರಮೇಶ್ವರು. ನೇರಂಕಿ ಬೂಡದ ಈ ಪುಣ್ಯದ ಮನ್ನಡು ಗ್ರಾಮನು ಕಾತೊಂದು ವೈದ್ಯನಂಚಿತ್ನ ಮಾಮಲ್ಲ ಸತ್ಯಲು ಚಕ್ರವರ್ತಿ ಕೊಡಮಂದಯೇ ಉಲ್ಲಾಕುಲು ಅಂಚನೆ ಬೈದೇರ್ಲು ಜುಮಾದಿ ಸರ್ವ ಸತ್ಯಲೆಗೆ ತರಿನ ತಗ್ಗಾದು ಇನ್ನಿತ ಈ ಧರ್ಮ ಸಭೆತ್ತ ಮಿತ್ತ ಮತ್ತರ್ನೆಡು ಓಲಗಾಯಿನಂಚಿತ್ತ ಮಾತ ಗಣ್ಯರ್ನಗಲೆ ಸೇರಿನಂಚಿತ್ತ ಮಾತೆಯನ್ನು ಆತ್ಮೀಯ ನೇರಂಕಿದ ಗ್ರಾಮಸ್ಥ ಬಂಧುಲೆ ಯಾನು ನೇರಂಕಿದ ಕಾರ್ಯಕ್ರಮಗೂ ಬರಡು ಬಂದು ಬನಿ ಕೂಡಲೇ ಆಯ್ತ ಬಗ್ಗೆ ದುಂಬು ಬಿರ ಯೋಚನೆ ಮಲ್ ಬಂದೆ ಯಾನು ಒತ್ತೊನ್ನಿದ ಆಯ್ಕೆ ಎಣ್ಣದ ಅಂಡ ಮೂಲ ಭಾಷಣ ಮಲ್ಪಡು ಬನ್ಪನ ಕಾರಣ ಗತ್ತು ಆ ನೇರಂಕಿದ ಬೂಡುದ ಬಲ್ಲಾಕುಲು ಬಾಳ್ದು ನಂಚಿತ್ನ ಒಂಜಿ ಚಾವಡಿಗೆ ಬರಡು ಅಡಿಗೆ ತರೆತಗ್ಗವಡು ಬನ್ಪು ನಂಚಿತ್ನ ಒಂಜಿ ಮಾಮಲ್ಲ ಆ ಸೇಡಿ ಈ ನೇರಂಕಿದ ಮಣ್ಣಿಗೆ ಬತ್ತಿನವು ದಾಯಿಗೆ ಎಣ್ಣದಾಂಡ ತುಳುನಾಡದ ಇಡೀ ಚರಿತ್ರೆಡು ಬೈದ ನಂಚಿತ್ನ ಮಾಮಲ್ಲ ಸತ್ಯದ ಜಾಗಲೆಡು ನೇರಂಕಿದ ಈ ಒಂಜಿ ಬೂಡುಲ ಒಂಜಿ ನೇರಂಕಿದ ಗೊತ್ತು ಆ ಸತ್ಯ ನಿರೆಲದ ನಿತ್ಯ ಮದಿಮಾಯರಾದ ಪಟ್ಟೊಡುಗುಲೊಂದು ಓವು ಸರಿ ಓವು ತಪ್ಪು ನ್ಯಾಯವೂ ಅನ್ಯಾಯವೂ ಒಂದು ತೀರ್ಮಾನ ಮಲ್ದಿನಚ್ಚಿದ್ನ ಏತೇತೋ ಜನ 1000 ವರ್ಷ ಆಳದಿನಚ್ಚಿದ್ನ ಮಣ್ಣು ಒಂದು ಅಂಚಾದಿ ಇನಿಕ್ಲ ಆ ಚಾವಡಿಗೆ ಪೋನಾಗ ನಮಕೋರ ಮೇಯ್ ಜುಮ್ಮ ಮೇಯ್ ಕೊಲ್ಚುಂಡು ಆ ಚಾವಡಿಯರ್ಲ ಸತ್ಯನೇ ನಡತ್ತು ನತ್ತಂದೆ ಅವಲಿಯರ್ಲ ಸುಳ್ಳು ಬಾತಿರದು 4 ಹೆಜ್ಜೆ ನಡತದು ಮುಟ್ಟಿಕಲ್ಲದು ಕಡತದು ಪೋತಿನ ಉದಾಹರಣೆ ಇಜ್ಜಿ ಅವು ನೇರಂಕಿದ ಆ ಸತ್ಯಲು ಆ ಅಡೆ ಮುಟ್ಟ ಈ ಮನ್ನಡು ತೂತಲ ಕಾರ್ಲೋ ನಿತ್ಯರಿಗೆ ಒಂಜಿ ಕಾಲೋಡು ಇನಿಕಲ ಉಲ್ಲೇರನ್ ದಯ ಬನ್ಬೇಕು ಎಣ್ಣದಾಂಡ ತೂತಲ ಕಾರ್ಲದಾಗಲೇ 20-30 ಎಕರೆ ಭೂಮಿ ಸುಡುಸು ಕಾರ ಮಲ್ಪರೆ ಗೊತ್ತುಂಡಿಗೆ ಅಗಲ್ನ ಒಂಜಿ ಆ ಚಾವಡಿದ ಅಗಲ್ನ ಒಂಜಿ ಸಾನದ ಅಡಿನ ಅಗಲು ಹೊರತೊಂದಿರಂದಾಂಡ ಆಯ್ತ ಕಾರ್ಣಿಕ ಈ ಮನ್ನಡಿ ಏತುಂಡು ಬನ್ಪನೇಗ ಒಂಜಿ ನಿದರ್ಶನವು 5 ವರ್ಷ ಮಲ್ಪ ದೈವಲ್ನ ಸೇವೆಲು ಮಾತ ಉಂದುದು ಬಾಯ ಒಂಜಿ ಕೊಡ್ತದ ನಂದಲಗುಲ ಕಷ್ಟ ಆದ ಬತ್ತನು ವರ ಮುರುಡೇಶ್ವರದಲ್ಪ ಶ್ರೀಧರ ಸ್ವಾಮಿಲು ಇಂಚೆನೆ ಪೋನಾಗ ಮುರುಡೇಶ್ವರದ ಗ್ರಾಮಸ್ಥರನಗಲು ಮಾತ ಬತ್ತದ ಬಂಡರಿಗೆ ಸ್ವಾಮಿಲೆ ಎಂಗಲ್ನ ಮುರುಡೇಶ್ವರದ ದೇವಸ್ಥಾನ ಭಾರೀ ಪರತಾತನೆ ಅವೇನೊಂಜಿ ಜೀರ್ಣೋದ್ಧಾರ ಮಲ್ಪೋಡು ಬಂದು ಎಂಗುಲು ಜೈದ ಐಕ್ ಮಾತ ಈರ್ನೊಂಜಿ ಆಶೀರ್ವಾದ ಬೋಡು ಈರು ಕೈದಿರ್ತದೊಂಜಿ ದಾದಾಂಡಲ ಕೊರಿಯರಂದಾಂಡ ಅಕ್ಷಯಾವು ಅಂಚಾದ ಈರ್ನಡೆಗೆ ಬೈದ ಐಕ್ ಶ್ರೀಧರ ಸ್ವಾಮಿಲ್ ಬಂಡರಿಗೆ ನಿಗುಲು ಒಂಜಿ 1000 ಜನ ನೆಕ್ ಪ್ರಯತ್ನ ಬತ್ತಾರಡಂದಾಂಡಲ ನಿಗಿಲೆಡ್ದು ಮುರುಡೇಶ್ವರದ ದೇವರನ ಜೀರ್ಣೋದ್ಧಾರ ಮಲ್ಪರ ಸಾಧ್ಯಜ್ಜಿ ಮುರುಡೇಶ್ವರನ ಜೀರ್ಣೋದ್ಧಾರ 2 ಆವಡು ಬಂದು ಮುರುಡೇಶ್ವರನೇ ನಿರ್ಣಯ ಮಲ್ದೆ ಆ ಬಾಲೆ ಪುಟುದು ನಿತ್ಯ 7 ವರ್ಷ ಮಾತ್ರ ಒಂತ ಸಮಯ ಕಾಪುಲೆ ಬರ್ಪೆ ಆಯನ ಗೈಟೆ ಮುರುಡೇಶ್ವರದ ಜೀರ್ಣೋದ್ಧಾರ ಆಪನದ ಬಂಡರಿಗೆ ಆ ನಂತರ RN ಶೆಟ್ರನ ಕಾಲುಡು ಅವು ಇಡೀ ಮುರುಡೇಶ್ವರ ಬನ್ಪುನ ವಾತಮಲ್ಲ ವಿಗ್ರಹ ದೇವಸ್ಥಾನವಾದ ಲಗದುಂತುನು ನೇರಂಕಿದ ಈ ಮನ್ನಡು ದೈವಲ್ನ ಕಾರ್ಯ ಕೂಡ ಆರಂಭ ಅವಡಂದಾಂಡ ಇನಿ ಆನಂದಕುಮಾರ್ ಸರ್ ಒಲ್ಪಡ್ದೋ ಬತ್ತದು ಈ ಜಾಗನ ದೆತೊನಡಾಂಡು ಆರ್ನ ಜೋಕುಲು ಓಲಾ ಪರವೂರ್ಡಿ ತಿನ್ನಗುಲು ಬದ ಬತ್ತದು ಮುಲ್ಪ ಬತ್ತದು ಆ ದೈವಲ್ನ ಕೊಡಿಯಿಟ್ಟು ಬೆನೋಡಾಂಡು ಯಾನೊಂದು ಪಾತ್ರ ದಯ ಬನ್ನೋದಿಲ್ಲ ಕೇಳಿದಾಂಡ ನಮ್ಮನ ನಮ್ಮತನ ನಮ್ಮ ಊರು ನಮ್ಮ ಸಂಸ್ಕೃತಿ ಬನ್ಪುನವು ನಮಗೆ ಗೊತ್ತಾವಡುಂದಾಂಡ ನಮ್ಮ ಊರು ಬಿಡ್ದು ಪರವೂರಿಗೂ ಬೋಡು ಅದಾಗ ನಮ್ಮನ ಆ ಸಂಸ್ಕೃತಿದ ದುನ್ನದಾದ ಬಣ್ಣದಾದ ಅಂದು ತೆರಿಯೋಡು ಇನಿ ಆನಂದಕುಮಾರ್ ಧನಿಕಿಲ್ನ ಜೋಕುಲು ಮಾತ ಪರವೂರುಡು ಬೇಲೆ ಮಲ್ತದ ವೈದ್ಯನಗುಲು ಪರವೂರುಡು ಶಿಕ್ಷಣನು ಮತ ಮಲ್ತದ ವೈದ್ಯನಗುಲು ಅಂಚಾದಾಗಲೇ ಆಯ್ತಾ ಆ ಸಂಸ್ಕೃತಿದ ದಿನ್ನದಾದ ಅಂದಾಗಲೇ ಗೊತ್ತುಂಡು ಕನ್ನಡ ಪಾತ್ರ ಕಷ್ಟ ಅಂಡಾಂಡಲ ಬತ್ತದ ಮುಲ್ಪ ನಿರೂಪಣೆ ಮಲ್ತೀರಿ ಕಾರ್ಯಕ್ರಮನು ದಾಯಿಗೆ ಅಂಡ ಅವು ಅಗಲಿಗೆ ಆ ಈ ಮನ್ನದ ಮಿತ್ತುಪುನ ಸತ್ಯಲ್ಲ ಮಿತ್ತುಪುನ ಹಂಚಿದ ಒಂಜಿ ಪ್ರೀತಿ ಮಮಕಾರ ತುಳುನಾಡು ಇನಿಕಲ ಧರ್ಮ ಸಂಸ್ಕೃತಿ ಒರಿದನಂದಾಂಡ ಇನಿಕಲ ಧರ್ಮ ಸಂಸ್ಕೃತಿ ನಡತೊಂದುಂದಾಂಡ ಕರ್ನಾಟಕದ ಬೇತೆ ವಾರ ಜಿಲ್ಲೆಡ್ಲ ನಿಗಲಿಗೆ ಈತೊಂಜಿ ವೈವಿಧ್ಯದ ತುವರ ಸಾಧ್ಯ ಸಾಧಾರಣ 7,000 ಜನ ನೇಮ ಕಟ್ಟುನಗಲ ಇಪ್ಪರೆವು ಒರಿಯಗಲ ಪುರುಸೊತ್ತಿಜ್ಜಿ ಇತೆ ಡಿಸೆಂಬರ್ ಸುರಾದು ಏಪ್ರಿಲ್ ಮೇ ಮುಟ್ಟಲ ನಿರಂತರವಾದ ದೈವಲ್ಲ ಕೆಲಸ ನಿರಂತರವಾದ ದಿನಕ್ಕುದಲ 1000 ಗಡೆಟ್ಟು ನೇಮ ನಡತೊಂದುಂಡು ಸಾಧಾರಣ ಒಂಜಿ ಅಜ್ಪ ಯಕ್ಷಗಾನದ ಮೇಳೋಲಿ ಇಪ್ಪರೆಯವು ಒಂಜೇ ಒಂಜಿ ಮೇಳದಗಲೆಗಲ ಪುರುಸೋದಿಜ್ಜಿ ಆಗಲ ಮಾತ ಯಕ್ಷಗಾನ ನಡತೊಂದುಂಡು
ಸಾಧಾರಣ ಒಂದು ವರ್ಷಕ್ಕೂ 150 ಕಡೆಟ್ ಬ್ರಹ್ಮ ಕಲಶೋತ್ಸವಲು ನಡಪುವ ಈ ತಾಯಿನ ಸಾಂಸ್ಕೃತಿಕ ಚಟುವಟಿಕೆಲು ತುಳುನಾಡು ಬಿಡ್ನುಂದಾಂಡ ಬೇತೆ ವಲ್ಪಲ ನಡಪುಜಿ ದಾಯ್ಕೆ ಹೆಣ್ದಾಂಡ ಈ ಮಣ್ಣು ಅಂಚಿನ ಸತ್ತೋಣು ಮುಲ್ಪ ದೈವಲು ಬರ್ಪ ಕೊಡಿಡಿಟ್ಟು ಆನದ ಅಹಂಕಾರ ಕುದುರೆದ ನೊರ್ಕು ಮೈರದ ನಲ್ಕೆಡು ಉರತ್ತ ಗೊಬ್ಬುಡು ಸರ್ಪ ಸಂಚಾರಡು ರಾಜ್ಯದ ಕಲಗು ಬರ್ಪೇರಿ ಕೋಡೆಮುಟ್ಟ ನಮ್ಮ ದೂರಡುದು ಕೈ ಮುಗಿಯೊಂತಿನಗಲು ಕೈತಲ್ಲೆತ್ತದೆ ಬಾಯಾರ ಪಾತಿರ್ಬೇರಿ ಕೆಬಿಯಾರ ನಮ್ಮನ ಕಷ್ಟೋನಕ್ಕೇನು ಬೇರಿ ಕೈ ಯಾರ ಒಂಜಿದೆ ಗಂಧದಿರ್ತು ಕೊರ್ಪೇರಿ ಇಂಚಿತನ ವ್ಯವಸ್ಥೆ ಬಹುಶಃ ಬೇತೆ ವಲ್ಪಲ ಧಾರ್ಮಿಕ ವ್ಯವಸ್ಥೆ ಇಜ್ಜಿ ತುಳುನಾಡು ಮಾತ್ರ ಅಂಚಾದು ತುಳುನಾಡು ಬಣ್ಣದಾಂಡ ಯಾನೆ ಪಂಡೆ ಒಂದು ದೈವಲ್ನ ನೆಲ ನೆಕ್ ಏತು ಪಿರಕದ ಕಾಲ ಏತು 1000 ವರ್ಷ ಬಹು ಐಕೆ ಇತಿಹಾಸ ಬರೆತನಗುಲು ಇರ್ಲೆಜ್ಜರ್ ದೈವಾರಾಧನದ ಬಗ್ಗೆ ಎಂಗುಲು ಬಾರಿ ಸಂಶೋಧನೆ ಮಲ್ತಂದು ಮಲ್ದ ಬನ್ಪುನ ಪಾತಿರನ್ನು ಪಂಡಿರ್ದಾಂಡ ಐತಾತ ಮಲ್ಲ ಸುಳ್ಳು ಕೂಡ ಒಂಜಿಜ್ಜಿ ದೈವಲ್ನ ಬಗ್ಗೆ ಸಂಶೋಧನೆ ಮಲ್ಪರ ಎರಗಲ ಸಾಧ್ಯ ಇಜ್ಜಿ ದೈವಲ್ ಅಗಲ್ನ ಗುಟ್ಟಿ ಎರಗಲ ಬುಡ್ದು ಕೊರ್ತಿನ ಕಥೆಲ ಇಜ್ಜಿ ಅವಂತರ ಪಸಲ್ದಲಕ ಒಂಜಿ ಬಾರಿ ನಿಗುಲು ಒಂಜಿ ಮರ್ಗಿಲ್ ಸರಿಯ ಒಂದು ಬತ್ತಂಡ 4 ಮರ್ಗಿಲ್ ಐತ ಬಿದಿರೊಂದು ಬರಪು ದೈವಾರಾಧನೆ ಬನ್ಪುನ ಹಂಚಿತ್ತೋ ನೀ ರಹಸ್ಯವು ಅವು ನಿಗುಲು ಮಾತ್ರ ದಿಂಗಿಲಗನೆ ಜ್ವರ ಬೈದನು ಮಾತ್ರ ದಿಂಗೊಡು ಜ್ವರ ಗುಣಾಪುಡು ಮನ್ಪಂದೆಗುಲ್ಲೋಡು ಮಾತ್ರೆಗೆ ದಾದ ಪಾಡ್ದೇರಿ ಐತ ಕೆಮಿಕಲ್ ಕಾಂಬಿನೇಷನ್ ದಾದ ನಿಗಲೇ ಆಗತ್ತೆ ದೈವಲುಲ್ಲ ಕೈ ಮುಗ್ಗಿಲೆ ಅನುಗ್ರಹ ಆಪುಡು ಆತೆ ದೈವ ಓಲು ಪುಟ್ಟುಂಡು ದೈವದ ಕಥೆದಾದ ದೈವದ ಹಿನ್ನೆಲೆದಾದ ಆ ದೈವಗೆ ಇಂಚಿತ್ತಿನ ಕರ್ಮನೆದಾಯಗೆ ಒಂದು ಮಾತ ನಮ್ಮ ವಿಮರ್ಶೆ ಮಲ್ಪರೆ ಬಲ್ಲಿ ವಿಮರ್ಶೆ ಮಲ್ತನಂದಾಂಡ ಆಯ್ತ ಸತ್ವ ಕಮ್ಮಿ ಆಪುಡು ತೂಕ ಕಮ್ಮಿ ಆಪುಡು ಅಂಚಾದು ದೈವಾರಾಧನೆ ಬನ್ಪನವು ನಂಬಿಕೆದ ವಸ್ತು ಅವು ವಿಮರ್ಶೆದ ವಸ್ತುಲತ್ತು ಅವು ಸಂಶೋಧನೆದ ವಸ್ತುಲತ್ತು ಇಡೀ ಭಾರತೊಡ್ದುಂಡ ಒಂಜಿ ತಾಂತ್ರಿಕ ಪರಂಪರೆ ಬನ್ಪನವು ನಮಗೆ ಮಾತ ಕಡೆಡ್ಲ ತೋರದಿಕ್ಕೊಂಡು ದೈವಾರಾಧನೆಲ್ಲ ಒಂಜಿ ರೂಪಡು ತಾಂತ್ರಿಕದ ಒಂಜಿ ಭಾರಿ ಒಂಜಿ ಆಳವಾಯಿನ ನಿಗೂಢವಾಯಿನ ತಾಂತ್ರಿಕ ಪರಂಪರೆ ಅಗಾಧವಾಯಿನ ಶಕ್ತಿ ಉಂಟು ಇನಿ ನಮ್ಮ ಯಾನಿ ಯಥೋ ದೈವದ ಕೊಡಿಡಿಟ್ಟ ಅಪುನಂಚಿದ ಘಟನೆಯಲ್ಲಿ ಮಾತ ತೂನಗ ನಮಕ್ಕೆ ಬರೋರ ನಂಬರ ಅಸಾಧ್ಯ ಅಪ್ಪು ಅಂಚಿತ್ನ ಕೆಲಸಲು ಮಾತ ದೈವದ ಕೊಡಿಟ್ಟ ಆದುಬೋಪ ಯಾನು ಕೊಡಮಂದಾಯನ ಚಕ್ರವರ್ತಿ ಕೊಡಮಂದಾಯ ಆ ದೈವಕ್ಕೆ ಬುಧರ್ ಚಕ್ರವರ್ತಿ ಕೊಡಮಂದಾಯ ರಾಜಾಳ್ವಿಕೆಗೆ ಸಂಬಂಧಪಟ್ಟಿನ ಅಂಚಿತ್ನ ದೈವ ಇಡೀ ಚರಿತ್ರೆ ಹಿಡಿದುಂಡ ಇಕ್ಕೇರಿದ ಅರಸುಲ್ಲ ಆ ದೈವನು ನಂಬುದರಿಗೆ ಆ ಕಾಲುಡು ಇಕ್ಕೇರಿದ ಅರಸರು ಕೆಳದಿದ ಅರಸರ್ನಗುಲ್ಲ ಆ ದೈವಗೂ ಮಾನ್ಯತೆಯನ್ನು ಕೊಡ್ತೇರಿಗೆ ಅಂಚಿತ್ತನ ಕೊಡಮಣಿತ್ತಾಯ ದೈವ ಇನಿಕಲ ಪುರಾಲ ರಾಜರಾಜೇಶ್ವರಿನ ನಡಕ ಬಯರಂದಾಂಡ ದೇವರಿಗೆ ಮೋನೆ ಪಾಡ್ದು ಕೊಡಮಂದಾಯ ಗುಲ್ದಿ ಇನಿಕಲ ಕಟೀಲದ ದೇವರನ್ನ ಕೊಡಿಯರುಡುಂದಾಂಡ ತಿಬಾರದ ಕೊಡಮಂದಾಯ ಬರಡು ಕೊಡಿ ಜಾವಡುಂದಾಂಡಲ ಕೊಡಮಂದಾಯ ಬರಡು ದೇವರನ್ನ ಇಡೀ ಉತ್ಸವದ ಜವಾಬ್ದಾರಿ ಕೊಡಮಂದಾಯನ ಅಂಚ ಅದು ದೇವರಿಗೆ ಸರಿಯಾಯಿನ ಚಿತ್ನ ಒಂಜಿ ದೈವ ಕೊಡಮಡಿತ್ತಾಯ ಆ ದೈವದ ವೈಭವಲು ನೇರಂಕಿದ ನೆಲಟ್ಟು ಪಗೆಲಡು ಪಗೆಲು ಜೀಟಿಗೆ ಪಗೆಲು ಸತ್ತಿಗೆ ಬಲ್ಕೊಡೆನ ಬಂದು ಬತ್ತೊಂದು ಸರ್ವ ಬಿರ್ದರು ಬದದು ಸೇವೆನ ಸ್ವೀಕಾರ ಮಲ್ಪುನ ಚಿತ್ನ ದೈವ ಕೊಡಮಂದಾಯ ಇನಿ ಬೈದೇರ್ಲನ ನೇಮ ನಡಪರುಂಡು ನಾನಾ ವಿಧವಾದ ಆ ಶಕ್ತಿರನ್ನು ಮಾತು ಉಪಾಸನೆ ಮಲ್ಪುವ ಆ ಉಪಾಸನೆ ಎಂಚ ನಡಪಡು ಬನ್ಪುನೈಗೆ ನಮ್ಮನ ಹಿರಿಯರ್ನಗಲು ಜಾತ್ ಪದ್ಧತಿಲೇನು ಪಾಡ್ದು ಕೊಡ್ತೇರಿ ಆಧುನಿಕತೆ ಪನ್ಪುನಂಚಿದ್ನ ಪುದರಡು ನಮ್ಮ ಕೆಲವೇನು ಮತ್ತು ಹಾಳು ಮಲ್ತೊಂದುಲ್ಲ ಆಧುನಿಕತೆ ಆಡಂಬರ ವೈಭೋಗ ಏತು ಬೋಡ ಆತೇ ಬೋಡು ಯಾನು ಈ ಭಾಗದ ನೇಮೋತ್ಸವಲು ಬರ ಇಂಚಿವದ ಮುಡಾಯಿ ಬರ್ಗಿಲ್ಗೆ ಬರ್ನಾಗ ನಮಗೆ ಖುಷಿದಾಯಕ ಆಪುನಿಗೆ ಏನಂದ ಮುಲ್ಪ ಇನಿಕಲ ಮೂಲದ ಪರಂಪರೆಡು ಮೂಲದ ಕಟ್ಟಡೆ ಆ ನೇಮದ ಆ ಚಾಕರಿಲು ನಡತೊಂದುಲ್ಲ ಅಂಚಾದು ಇನಿಕಲ ದೈವಾರಾಧನದ ಕೊಡಿಟ್ಟೊಂಜಿ ಕಲೆನಿಲ ಒರಿದು ಅಂಡ ಈ ಭಾಗೋಡೊಂಜಿ ಆತು ಜಾಸ್ತಿ ಯಾನು ಬೇತೆ ಮಸ್ತ ಕಟ್ಟಿಟ್ಟು ಮತ್ತು ತೂನಗ ದೈವಾರಾಧನೆ ಬಾರಿ ಮತ್ತು ಆಡಂಬರ ದಿಕ್ಕದತ್ತೊಂದುಂಡು ದೈವಾರಾಧನೆ ಬನ್ಪುನಂಜಿ ಪ್ರದರ್ಶನದ ಕಲೆ ಆದ ಬೋಪುಣ ಬನ್ಪುನಂಚಿದ್ನ ಒಂಜಿ ಅಪಾಯಲ ನಮ್ಮನ ಕಾಡೊಂದುಂಡು ಅಂಚಿದ್ನ ಪರಿಸ್ಥಿತಿ ನಮ್ಮನ ದೈವಾರಾಧನೆದ ಕೊಡಿಯಡಿಟೀನಿ ಬೈದನ್ರಿ ಈ ದೈವಾರಾಧನೆದ ಯಾನ್ ಬಂಡೆ ಕೊಡಮಣಿತ್ತಾಯನ ದೈವದ ವಿಚಾರ ಬಂಡೆ ಕೊಡಮಣಿತ್ತಾಯ ದೈವದ ಬಗ್ಗೆ ಇತಿಹಾಸಡೊಂಜಿ ಉಲ್ಲೇಖ ದಿಕ್ಕೊಂಡು ಎಂಗುಲು ನಮಕ್ ಮತ 1857 ಸಿಪಾಯಿ ದಂಗೆ ಅವು ಮತ ಗೊತ್ತು ನಮಗೆ ಆ ಸಿಪಾಯಿ ದಂಗೆ ಗೊತ್ತು ನಮಕ್ ಆಂಡ ತುಳುನಾಡು ಒಂಜಿ ಸ್ವಾತಂತ್ರ್ಯದ ಸಂಗ್ರಾಮ ನಡುತ್ತಾನೆ ಈ ಒಂದೇ ಭಾಗದ ಜನಕುಲು ಮಾತ ಸೇರಿದು ತುಳುನಾಡು ಒಂಜಿ ಸ್ವಾತಂತ್ರ್ಯದ ಸಂಗ್ರಾಮ ಮಲ್ದಿರು ತುಳುನಾಡಿನ ಬ್ರಿಟಿಷರ್ ಹಿಡಿದು ಮುಕ್ತ ಮಲ್ಪಡು ಅನ್ಪುನಂಚಿದ್ನೊಂಜಿ ಹೋರಾಟ ಈ ಭಾಗದ ಜನಕುಲೆ ಸೇರಿದ ಮಲ್ದಿನೊಂಜಿ ಹೋರಾಟ ಅವಾಗ ಅಮರ ಸುಳ್ಯದ ಕ್ರಾಂತಿ ಅಂತ ಒಂದು ಬೇರೆ ಅವು ಆ ಭಾಗಡು ಸುಳ್ಯ ಪಂಜ ಆ ಭಾಗಡು ಬೆಳ್ಳಾರಿ ಹಿಡಿದು ಪತ್ತದು ಕುಡ್ಲ ಮುಟ್ಟದ ಜನಕುಲು ಮಾತ ಸೇರಿದು ಒಂಜಿ ಬ್ರಿಟಿಷರ್ನ ವಿರುದ್ಧ ಸಶಸ್ತ್ರವಾಯಿನಂಚಿದ್ದ ಆರ್ಮ್ಸ್ ರೆವಲ್ಯೂಷನ್ ಅವು ನಡತ್ತೆ
ಒಡೆಮುಟ್ಟಗೆ ಏನಂದ ಬಂಟ್ವಾಳ ಎತ್ತಿನ ಬ್ರಿಟಿಷ್ ಅಧಿಕಾರಿಗಳು ಬಿಡ್ದು ಬಲ್ತೇರಿ, ಪುತ್ತೂರ್ದಾಗಲು ಬಿಡ್ದು ಬಲ್ತೇರಿ, ಉಪ್ಪಿನಂಗಡದಾಗಲು ಬಿಡ್ದು ಬಲ್ತೇರಿ. ಕಡೆಗೆ ಕುಡ್ಲಾಡಿತ್ತಿನ ಬ್ರಿಟಿಷರ್ಲ ಅವೇನು ಬಿಡ್ದು ಬಲ್ಪನ ಪರಿಸ್ಥಿತಿ ನಿರ್ಮಾಣ ಅಡೆಮುಟ್ಟ ಈ ಭಾಗದ ಜನಕುಲು ಮಾತ ಒಂದು ಉಗ್ರವಾಯಿನ ಹೋರಾಟನ ಮಲ್ತಿತ್ತೀರಿ. ನಂದಾರ ಸೇರಿ ಐಕೆ ನೇತೃತ್ವವನ್ನು ಗೊರಿಯರಿಗೆ ಕೊಡಮಂತಾಯಗೆ ನೇಮಾಪುಣಿಗೆ ನೇಮಡು ಕೊಡಮಂತಾಯನ ನುಡಿಯಾಪುಣಿಗೆ ನಿಗುಲು ಜೌದಿನಂಚಿನ ಕಾರ್ಯ ಮಾಮಲ್ಲ ಕಾರ್ಯ ನಿಗಲಿಗೆ ನೆಟ್ಟು ಜಯ ತಿಕ್ಕೊಂಡು ಆಂಡ ಈ ಜಯ ಜಾಸ್ತಿ ದಿನ ಒರಿಯಂದು ಬನ್ಪುನಚ್ಚಿತ ಪಾತಿರನ್ನು ಕೊಡಮಂದಾಯ ನುಡಿವೆಗೆ ಏನ್ ಈ ಪಾತಿರದಾಯ ಪಂಡಿಗೆ ಎಣ್ದಾಂಡ ಬಾವುಟ ಗುಡ್ಡೆಡು ಪೋದು ಬ್ರಿಟಿಷರ್ನ ಯೂನಿಯನ್ ಜಾಗನ್ನು ಜಪಡಾದು ತುಳುನಾಡದ ವಿಜಯ ಧ್ವಜನು ರಾಪಾಯಿನಂಚಿದ್ನ ಆ ವೀರರ್ನಗಲು ಆ 13 ದಿನ ಮುಟ್ಟ ತುಳುನಾಡನ್ನು ಸ್ವತಂತ್ರ ಮಲ್ದೇರು. 13 ದಿನ ನಮಗೆ ಸ್ವತಂತ್ರ ಐದು ಬಕ್ಕ ಮುಂಬೈ ಬಕ್ಕ ತಲಶೇರಿದ ಬೇರೆ ಬೇರೆ ಭಾಗದ ಬ್ರಿಟಿಷರ್ನ ಹೆಚ್ಚುವರಿ ಪಡೆ ಬರ್ತದೆ ಆ ಸ್ವಾತಂತ್ರ್ಯದ ಹೋರಾಟನು ಕೈದು ಮಲ್ತೀರು. ಆಂಡ ತುಳುನಾಡದ ಸ್ವಾತಂತ್ರ್ಯದ ಚರಿತ್ರೆಗಳ ಒಂದು ಕೊಡಮಣಿತಾಯ ಬನ್ಪುನಚ್ಚಿಂದ ದೈವದ ಉಲ್ಲೇಖ ಉಂಡು ಬನ್ಪುನೇಗೆ ಈ ಉಲ್ಲೇಖವನ್ನು ಪಡ್ಯಾನ ಅಂಚಾದ ಸಾಮಾಜಿಕ ನ್ಯಾಯ ಪರ್ಯಾವು ರಾಷ್ಟ್ರೀಯ ಸ್ವಾತಂತ್ರ್ಯದ ಹಿನ್ನೆಲೆ ಪರ್ಯಾವು ಈ ಮಾತ ವಿಚಾರಣು ತುನಗ ನಮಗೆ ಅಲ್ಪ ದೈವಾರಾಧನದ ಒಂದು ಎಳೆ ಬನ್ಪುನವು ನಮಗೆ ತೋರದಿಕ್ಕುಣು. ತುಳು ದೇಶಮನಿಪ್ಪ ವಿಲಸನ್ಮುಖ ಕಾಂತೆಯ ಮುಖದಳು ಶೋಭಿಪ ನಗಿರ ರಾಜ್ಯ ಅನ್ನೊಂದು ಶಾಸನ ಬರೀತೀರಿ. ತುಳು ರಾಜ್ಯದ ವಿಸ್ತಾರ ಎತ್ತವನ್ಪುನೇಗೆ ಆ ಶಾಸನ ಉದಾಹರಣೆ. ಇನಿ ಶಿವಮೊಗ್ಗಕ್ಕೆ ಪೋಯಾರಂದಾಂಡ್ ಅಲ್ಪ ನಗರ ಬನ್ಪುನಚ್ಚಿಂದ ಒಂಜಿ ಪ್ರದೇಶ ಆ ನಗಿರ ಬನ್ಪುನಚ್ಚಿಂದ ರಾಜ್ಯದ ತುಳುನಾಡದ ಉಲಾಡಿತ್ತು ಬನ್ಪುನಚ್ಚಿಂದ ಪಾತ್ರ ಬರ್ಪುಂಡು ದಯಗೇಣ ಅಡೆ ಮುಟ್ಟಲು ತುಳುನಾಡದ ವಿಸ್ತೀರ್ಣ ಇತ್ತು ನೆಕ್ ಲಿಖಿತವಾಯಿನ ಶಾಸನದ ಆಧಾರ ಉಂಟು. ಅಂಚಾದು ಆ ತುಳುನಾಡು ಇನಿಗೆ ಎಲ್ಲಿಯ ಅದು ನಮ್ಮನ್ನ ಆರಾಧನೆಲ್ಲ ಮಾತ ಸಂಕುಚಿತ ಒಂದು ಬತ್ತ ಇನಿಗೆ ನಮ್ಮನ್ನ ಆರಾಧನೆಲ್ಲ ಮಾತ ಕೈತತ್ವ ಪುನಚ್ಚಿಂದ ಪರಿಸ್ಥಿತಿ ಉಂಡು. ಓಲು ಅಜಿಲರು ಚೌಟ ಬಂಗೆರು ಪಟ್ಟ ಅರಮನೆ ಏರಿಯರು ಅವಳು ರಾತ್ರಿಡು ತೂಟ ಬೀಜುಡು ಗಗ್ಗರ ಜನಜನಿಪುಡು ಓಲು ನಿತ್ಯಲ ದಾನ ಧರ್ಮಡು ನೇಮ ನಡವಳಿ ನಡತನು ಅವಳು ರಾತ್ರಿಡು ಮನ್ನ ದೂಪೇಡು ಎರಾ ಬುಲಿಪಿರಕೇನು ಒಂದು ಬಂದ್ಬಿರು ಪಣದಾಂಡ ಮಲಮಲ್ಲ ಗುತ್ತು ಮಡಸ್ಥಾನ ಬೂಡು ಬರ್ಕೆದ ಇಲ್ಲಲು ಮಾತ ಅನೇಕವಾಯಿನ ಚಿಂತ ಕಾರಣ ಇಪ್ಪರೆವು ರಾಜಾಳ್ವಿಕೆ ಕೈತತ್ತನು ಆರ್ಥಿಕವಾದ ದುಸ್ಥಿತಿ ಬತ್ತನು ಆತಂದಾಂಡ ಸಮರ್ಥವಾಯಿನ ಚಿಂತ ನಾಯಕತ್ವದ ಕೊರತೆ ಒಂದು ಮಾತ ಅದು ಅನೇಕ ಬೂಡು ಮಡಸ್ಥಾನಲು ಮಾತ ಇನಿಕಾನ ಒಂದುದು ಪೋತ ಆಂಡ ನೇರಂಕಿದ ಮನ್ನಡು ಮಾತ ನಮಕಿನಿಯ ಒಂಜಿ ಪುನರುತ್ಥಾನ ಒಂದಿ ಪುನವೇ ನಮ್ಮ ತೋಜೊಂದುಲ್ಲ ಅಂಚಾದು ಋಣದಾಂತಿನಗಲು ಕರಿದು ಪೋಯರಿಂದ ಅಂಡಲ ಋಣ ಇತ್ತಿನ ಚಿತ್ನ ಕರ್ತು ಬಾರಗಿರಿನ ಪತ್ತೊಂದು ಆ ಸತ್ಯಲು ಅಗಲ್ನ ಕೆಲಸನ ಮಾತ ಮಲ್ಪ ಒಂದುಲ್ಲರಿ ಅಂಚಾದು ನಮ್ಮನ ಎದುರು ಕುಲ್ದಿನ ಆರು ಧನಿಕುಲು ಮಾತ್ರತ್ತೆ ಆರ ದೈವಲೆಗೆ ಋಣಿಕುಲ್ಲ ಅಂದು ಪನ್ಪುನ ಚಿತ್ತ ಪಾತಿರಡು ಪನೊಂದು ಇನ್ನೊಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಡತೊಂದುಂಡು. ಈ ಕಾರ್ಯಕ್ರಮದ ಇನಿ ಧಾರ್ಮಿಕ ಸಭೆ ಎಂದು ನಿಕ್ಕೆ ಬುಧಗುರಿಯರು ನಾವು ಅದು ದೈವಲ್ನ ಬಗ್ಗೆ ಪಾತಿರ ಯಾರು ಧರ್ಮದ ಬಗ್ಗೆ ಜಾಸ್ತಿ ಪಾತಿರೋಡು ದಾಯಿಗೆ ಏನಂದ ದೈವಲ್ನ ಬಗ್ಗೆ ಪಾತಿರನೇ ಅದು ವಿವಾದ ಜಾಸ್ತಿ ಅಪ್ಪ ಅಂಚಾದು ಧರ್ಮದ ಬಗ್ಗೆ ಪಾತಿರಂದಂಡ ಒಂಜಿ ಅದು ತೊಂದರೆ ಧಾರಣಾತ್ ಧರ್ಮ ಮಿಥ್ಯಾಹು ಧರ್ಮೋ ಧಾರಯತೆ ಪ್ರಜಾ ಯತ್ಸ್ಯಾ ಧಾರಣಾ ಸಂಯುಕ್ತಂ ಸಧರ್ಮ ಇತಿ ನಿಶ್ಚಯ ಧರ್ಮ ಬಂಡೆಯಿನ ಒವು ಈ ಇಡೀ ಸಮಾಜನು ಧಾರಣ ಮಾಡಿದ್ರೆ ಅವೇ ಒಂಜಿ ಧರ್ಮ ನಮ್ಮನ ಬದುಕದ ಒಂಜಿ ಶಿಸ್ತು ನಮ್ಮ ಎಂಚ ಬದುಕೊಡು ಮನುಷ್ಯರಾದ ನಮ್ಮ ದಾದ ಮಲ್ಪಡು ಬಂಪುನೈತ ಒಂಜಿ ಶಿಸ್ತುದಾದ ಉಂಡು ಅವೇ ಧರ್ಮ. ಅವು ಹಿಂದೂ ಧರ್ಮ, ಕ್ರೈಸ್ತ ಧರ್ಮ, ಮುಸ್ಲಿಂ ಧರ್ಮ, ಕ್ರಿಶ್ಚಿಯನ್ ಧರ್ಮ ಅವಿಜಿ ಅವು ಮಾತ ಅವೇನೊಂಜಿ ಹಿಂದೂ ಸಂಸ್ಕೃತಿ, ಮುಸ್ಲಿಂ ರಿಲಿಜಿಯನ್ ಮತ, ಕ್ರಿಶ್ಚಿಯನ್ ರಿಲಿಜನ್, ಜ್ಯೂಸ್ನಗಲ್ನ ರಿಲಿಜನ್ ಅಂಚೆ ಅದು ಧರ್ಮ ಬಣ್ಣದ ಧರ್ಮ ಮಾತೆರಗಿಲ್ಲ ಒಂಜೆ ಮನುಷ್ಯರಿಗೆ ಮಾತ ಒಂಜೇ ಧರ್ಮ. ಧೃತಿ ಕ್ಷಮ ಧಮ ಆಸ್ತೇಯ ಶೌಚಂ ಇಂದ್ರಿಯ ನಿಗ್ರಹಂ ಧೀರ್ವಿದ್ಯ ಸತ್ಯಂ ಅಕ್ರೋಧ ಈ 10 ಲಕ್ಷಣ ಎರಡ ಉಂಡು ಅಗಲು ಧಾರ್ಮಿಕ ವ್ಯಕ್ತಿಲು ಅಂಚ ಅದು ಆ ರೀತಿದ ಒಂಜಿ ಧಾರ್ಮಿಕವಾಯಿನಂಚಿದ ಒಂಜಿ ಸ್ವತಂತ್ರ ವೈಚಾರಿಕ ಸ್ವಾತಂತ್ರ್ಯ ಇತ್ತೀನಿ ಭಾರತೋಡು ಮಾತ್ರ ಅಂಚ ಅದು ಭಾರತೋಡು ಈತ ಮಾತ ವೈವಿಧ್ಯತೆ ಇನಿ ನಮ್ಮ ಆ ಕೊಡಿಡಿಟ್ಟು ಎಂದಾಂಡ ಏತೋ ವಿಧದ ದೈವಲು ಒಂಜಿ ಕೊಡಿಡಿಟ್ಟು ಬದ ಸೇವೆನ ಸ್ವೀಕಾರ ಮಲ್ಪುನಂಚಿದ್ನ ಕೊಡಮಣಿತಾಯ ದೈವ ಐತ ಚರಿತ್ರೆನೇ ಬೇತೆ ಕೋಟಿ ಚೆನ್ನೈರು ಅಗಲ ಒಂಜಿ ಪಂಜ 2-3 ಕಥೆನೇ ಬೇತೆ ಇಂಚಿಡು ದಯ್ಯಂಗುಲೊಂದು ನಮ್ಮ ಆರಾಧನೆ ಮಲ್ಪ ಕೂಡಿಯ ಕುತ್ತಿಲ ಕತ್ತೋಡಿ ಕರ್ಮಡ್ಕ 4 ಸ್ಥಾನದ ಕಟ್ಟದ ಆ ಧರ್ಮರಸು ದೈವ ಐದೊಂಜಿ ಕ್ರಮನೇ ಬೇತೆ ಜೈನ ಜಾವದೆ ಬನ್ಪುನಂಚಿದ್ದ ಇಲ್ಲದಲ್ಲ ಒಂಜಿ ಶಕ್ತಿ ಉಂಡು ಅವು ಬೇತಿನೇ ಅವೇನು ಮಾತ ಆರಾಧನೆ ಮಲ್ಪನಗಲು ಆನಿಮ ಮಲ್ದಿನಗಲು ಜೈನ ಬಾರಾಗಿರ್ನಗಲು ಅಗಲ್ನ ಜೈನರ್ನಗಲ್ನ ಪದ್ಮಾವತಿ ಅಮ್ಮ ಇಪ್ಪರೆಯವು ಪಾರ್ಶ್ವನಾಥ ದೇವರಿಪ್ಪರೆಯವು ಪ್ರತಿ ಒಂಜೇದು ಒಟ್ಟಿಗೂ ತುಳುನಾಡದ ಸಂಸ್ಕೃತಿನಗಲು ಮಲ್ತೊಂದು ಬತ್ತೇರಿ ಇನಿ ಕಾನಗ ಮೂಲಪುನಚಿದ್ನ ಬ್ರಾಹ್ಮಣ ಸಮಾಜ
ಅಗಲ್ನ ಕುಲದೇವಿಯರು ಬೇತೆ ಒಲ್ಲೆರು, ಮನೆ ದೇವಿಯರು ಬೇತೆ ಒಲ್ಲೆರು, ಇಷ್ಟ ದೇವಿಯರು ಬೇತೆ ಒಲ್ಲೆರು. ಆಂಡಲ ಈ ಮಾತ ದೈವಲೆಗೆ ಸಮಾನವಾಯಿನಂಚಿನ ಅವಕಾಶ ಒಂದು ಎಂಚಕ್ಕೆ ಏನಂದ ಅಂಡ ಭಾರತೀಯ ಸಂಸ್ಕೃತಿಡು ನಮ್ಮನೆಟ್ಟು ಟಾಲರೆನ್ಸ್ ಬಂದ್ಪುನ ಇಜ್ಜಿ, ಯೂನಿವರ್ಸಲ್ ಟಾಲರೆನ್ಸಿ ಬಂದ್ಪುನ ಇಜ್ಜಿ, ಸಹನೆ ಬಂದ್ಪುನ ಇಜ್ಜಿ. ನಮ್ಮನೆಟ್ಟು ಸ್ವೀಕಾರ ಅಕ್ಸೆಪ್ಟೆನ್ಸಿ ಪ್ರತಿ ಒಂಜೆಲ್ಲ ನಮ್ಮ ಸ್ವೀಕಾರ ಮಲ್ಪುನು ಎರೆಲ್ಲ ಸಹನೆ ಮಲ್ಪುನು ಸಹಿಸವನ್ನ ಕಾನ್ಸೆಪ್ಟ್ ನಮ್ಮಡಿಜ್ಜಿ ಪ್ರತಿ ಒಂಜೆಲ್ಲ ಸ್ವೀಕಾರ ಮಲ್ಪುನಂಚಿನ ಭಾವನ ಮಾಡ ಉಂಡು. ಅಂಚಾದ ಒಂದು ಬಹುತ್ವದ ನೆಲ ಮೂಲು ಮಸ್ತ್ ಮಾದ ನಂಬಿಕೆಯಲ್ಲಿ ಒಟ್ಟುಗು ಬದುಕುನಂಚಿನ ನೆಲ ಆಂಡ ಒಂಜಿ ರಡ್ಡು ಮೂಜಿ ನಂಬಿಕೆಲೆಗೆ ನಮ್ಮನ ವಿರೋಧದಾಯಕ ಏನಂದ ಅಗಲೆಗೆ ಬಹುತ್ವದ ಮಿತ್ತಿ ನಂಬಿಕೆ ಇಜ್ಜಿ, ಅಗಲೆಗೆ ಬಹುತ್ವದ ಮಿತ್ತಿ ನಂಬಿಕೆ ಇಜ್ಜಿ. ಎಂಕುಲು ಪನ್ಯನೇ ಸತ್ಯ ಬಾಕಿದ ಮಾತ ನಾಶ ಮಲ್ಪಡು ಬನ್ಪುನಂಚಿದ್ನ ಒಂಜಿ ಧಾರ್ಮಿಕ ನಂಬಿಕೆ ನದಿ ಒಂಜಗಲೇನೆ ನಮ್ಮನೊಟ್ಟಿಗೂ ಸೇರಾದ ಬಹುತ್ವ ಮಲ್ಪರ ಸಾಧ್ಯ ಇಜ್ಜಿ. ಭಾರತೋಡು ಬಹುತ್ವ ಉಂಡು, ಭಾರತೊಡದು ಎರಂದಾಂಡ ನಿಗುಲು ಪ್ರತಿ ಒಂಜಿ ಜಾತಿ ಜನಾಂಗದ ಕಟ್ಟಡದು ಎರಂದಾಂಡಲ ಬಹುತ್ವ ಉಂಡು. ದೈವದ ಕೊಡಿಯಡಿಕೆ ಪೋಯರಂದಾಂಡ ತೆನಕಾಯಿ ನೀಲೇಶ್ವರದ ಬಡಕಾಯಿ ಅಂಕೋಲನ್ ಯಾನು ರಾಮೇಶ್ವರ ಕಾಶಿ ರಾಮೇಶ್ವರದ ಗಡಿಪಾರವೇ ಅಂದು ಇಡೀ ಒಂಜಿ ದೇಶದ ಕಲ್ಪನೆಯ ದೈವಾರಾಧನೆದ ಕೊಡಿಯಡಿಟ್ಟುಂಡು. ದೈವ ಕಟ್ಟಿನಂಚಿದ್ದ ವ್ಯಕ್ತಿಗೆ ಕಾಶಿ ಉತ್ತರಡುಂಡು, ದಕ್ಷಿಣ ರಾಮೇಶ್ವರ ಉಂಡು, ಒಂದು ಭಾರತದ ಗಡಿಯಿಂದ ಪನ್ಯಗುಲಿಯರು ಅಂಚಾದ ದೈವದ ಕೊಡಿಯಡಿಟ್ಟು ಒಂಜಿ ವಿಸ್ತೃತವಾಯ ಒಂಜಿ ವಿಸ್ತಾರವಾಯಿನಂಚಿಂದ ಒಂಜಿ ರಾಷ್ಟ್ರೀಯತೆ ದೈವದ ಕೊಡಿಯಡಿಟ್ಟು ಉಂಡು. ಅಂಚಾದ ಆ ದೈವಲ ದೇವೇರ್ಲ ಯಾನು ಗ್ರಾಮ ದೇವೇರನ್ನು ದುಂಬುದೀದು ನಿಗಲಿಗೆ ತೀರ್ಮಾನ ಕೊರಪೆ ಅಂದು ದೈವ ಬಂದ್ಬಿಡು. ಆ ದೈವಗೂ ದೈವದ ಕೆಲಸ ಒಂದೇ ಗ್ರಾಮ ದೇವರನ್ನ ಉತ್ಸವಲ್ಲ ಪೂಜ ಒಂದು ಆ ರಡ್ಡು ಒಂಜಿ ಮೋನೆಡು ರಡ್ಡು ಕಣ್ಣಿತ್ತಲಕ ದೈವಾರಾಧನೆ ಬೊಕ್ಕ ದೇವತಾರಾಧನೆ ತುಳುನಾಡು ನಡತೊಂದು ವೈದ್ಯರು. ತುಳುನಾಡು ಅನೇಕ ಮತಬಂಧುಲ್ನ ಪ್ರಭಾವ ಉಂಡು. ಯಾನು ಇಂಚಪ್ಪದೂನಗ ನಮ್ಮ ಉತ್ತರ ಪ್ರದೇಶದ CM ಯೋಗಿ ಆದಿತ್ಯನಾಥ್ ಆರ್ನ ಮಠ ಪರಂಪರೆ ಹೋಗಿ ಏನಂದ ಆರ್ನ ಗೋರಖ್ಪುರ್ ಬನ್ಸಾರಿ ಗೋರಖ್ಪುರದ ಮಠ ಅವು ನಾಥ ಪರಂಪರೆಗೆ ಸೇರಿನೆಂಚಿದ್ದ ಮಠ. ನವನಾಥ ಪರಂಪರೆದಗಲು ಮತ್ಸ್ಯೇಂದ್ರನಾಥ, ಗೋರಕ್ಷನಾಥ, ಚೌರಂಗಿನಾಥ, ಚರಪಟನಾಥ, ಇಂಚ ಕಾನಿಫನಾಥ ಅಂದೆ 9 ಜನ ನಾಥನಗಲುಲ್ಲೇರು ಅಗಲ್ನ ಪರಂಪರೆ. ಅಗಲು ನಮ್ಮನ ತುಳುನಾಡಿಗೆ ಬರ್ನಾಗ ಅಗಲ್ನೊಟ್ಟು ಬತ್ತಿನೆಂಚಿನ ಕಾಳಭೈರವೇ ತುಳುನಾಡು ವೈದ್ಯನಾಥೆ ಮುಡತ್ತಾಯೆ ಬಂದ್ಪುನಚಿಂದ ಪುದರಡು ದೈವಾದ ಆರಾಧನೆ ಅಗಲೊಟ್ಟು ಬತ್ತಿನಂಚಿಂದ ಒಂಜಿ ತಾಂತ್ರಿಕ ದೇವತೆ ಮುಲ್ಪ ಧೂಮಾವತಿಯಾದ ಆರಾಧನೆ ಆಪುಂಡು ಬಂದ್ಪುನಚಿಂದ ಕೆಲವು ಉಲ್ಲೇಖಗಳು ಬರ್ಪ. ಡಾಕ್ಟರ್ ನವೀನ್ ಮರಿಕೆನೆತ್ತ ಬಗ್ಗೆ ಮಸ್ತ್ ಅಧ್ಯಯನ ಬಲ್ದೇರು. ಅಂಚಿತನ ನಾಥ ಪರಂಪರೆದ ಜೋಗಿ ಪುರುಷರಾಯೇ ಬಂದ್ಪುನಚಿಂದ ಪುದರಡು ನಮ್ಮನ ಗರಡಿಲಿಡ ಆರಾಧನೆ ಆಪುಂಡು. ಒಲ್ತ ಉತ್ತರ ಪ್ರದೇಶ, ಒಲ್ಪದ ಗೋರಖ್ಪುರ, ಒಲ್ಪದ ತುಳುನಾಡು ಅಲ್ಪದ ಮತ ಆರಾಧನೆಲು ಇಂಚಿಡು ತಿರುಪತಿ ನಮನ ಪ್ರತಿ ಒಂಜಿಲ್ಲ ತಿರುಪತಿಗೆ ಮುಡಿಪುದೀಪುನ ಕ್ರಮ ಅಪಗಂಡ ನಮನ ತುಳುನಾಡದ ಜನಕುಲೆಗೆ ಒಂಜಿ ವಿಸ್ತೃತವಾಯಿನಚಿಂದ ಒಂಜಿ ಧಾರ್ಮಿಕವಾಯಿನಚಿಂದ ಭಾರಿ ಆಳವಾಯಿನ ಚಿಂತನೆಲು ತುಂಬುದ ಕಾಲಡು ಇತ್ತ ಬನ್ಪುನೇಕಿ ಈ ಮಾತ ಉದಾಹರಣೆ ನಾನು ಪಂಡೆ ಅಂಚಾದ ಇನಿ ತುಳುನಾಡಿನ ಪ್ರತ್ಯೇಕ ವೈದಿಕ ಅವೈದಿಕದ ಪುದರ್ಡು ಒಂಜಾತ ನಮನ ಮಧ್ಯಡು ಸಾಮರಸ್ಯನು ಹಾಳು ಮಲ್ಪನ ಕೆಲಸನು ಕೆಲವು ಕಮ್ಯುನಿಸ್ಟ್ ಮಾನಸಿಕತೆಗಳು ಮಲ್ತೊಂದುಲ್ಲೇರು ಏರು ಕಮ್ಯುನಿಸ್ಟ್ ಮಾನಸಿಕತೆಗಳು ಅಗಲು ಬನ್ಪುನು ಈ ದೈವಾರಾಧನೆ ಮಾತ ಒಂದು ಮಾತ ಒಂಜಿ ಎನಿಮಿಸ್ಟ್ ಕಲ್ಚರ್ ಒಂದು ಮಾತ ಟ್ರೈಬಲ್ ಕಲ್ಚರ್ ಬ್ರಾಣೆರು ನೆಟ್ಟ ಭಾಗವಹಿಸವರ ಬಲ್ಲಿ ಬನ್ಪು ನಡೆ ಮುಟ್ಟಗು ನೆಟ್ಟು ವಾದ ಮಲ್ಪುನಗುಲು ಮಲಮಲ್ಲ PhD ಸಂಶೋಧಕರ್ನಗುಲು ಉಲ್ಲೇರಿನಿ ಒಂಜಿ ವರ್ಗ ಸಾಮರಸ್ಯನ ಹಾಳು ಮಲ್ಪುನಂಚಿಂದ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಆಂಡ ತುಳುನಾಡದ ಯಾನ ದೈವಾರಾಧನದ ಒಂಜಿ ಪಟ್ಟಿನದೆತ್ತದು ಅಂದ ಅಂಡ ಇನಿ ಕೊಡಮಣಿತಾಯನ ಕತೆ ಬನ್ನಾಗ ಅರಸು ಕುಂಜನಾಳ್ವೇರ್ನ ಕತೆ ಬನ್ನೊಡಿಯಾನು ಅರಸು ಕುಂಜನಾಳ್ವೇರಿಪ್ಪರೆ ಅವು ಅನಂತರ ಬರ್ಪುನಂಚಿದ್ನ ಪೆರಿഞ്ഞ ಮಾರೂರ ಕಟ್ಟೆಡು ಪೆರಿಂಜ ಪಡ್ಯಾರ ಬೊಟ್ಟದ ಕಟ್ಟಿಂದ ಅಂಡ ಮಾರೂರದ ತಂತ್ರಲು ಬರಡೈ ಮಾರೂರು ತಂತ್ರನ ಜಾತಿ ಆರು ವಾ ಸಮುದಾಯದಾರು ಇಂಚಿಡಿ ನಮ್ಮ ಕಲ್ಲುಟ್ಟಿ ಅಪ್ಪನ ಕತೆ ಬರ್ಪುಡು ಕಲ್ಲುಟ್ಟಿ ಅಪ್ಪನ ಕತೆ ಬರ್ನಾಗ ಐಟ್ ಬರ್ಪುನಂಚಿದ್ನ ಜೋಗಿ ತಯಾರಿಪ್ಪು ಅತಂದಾಂಡ ಎಳುವೇರು ಉಡುಪೇರ್ನಗುಲಿಪ್ಪರೆ ಉಬಾರ ವೈಲಾರಿಪ್ಪರೆ ಅವು ಮೊಗಲು ಮಾತ ವಾ ಸಮುದಾಯಕ್ಕೂ ಸೇರಿನಗಲು ಅದನ್ನ ಬೇತೆ ಮೇತೆ ದೈವ ಇನಿ ಕೋಟಿ ಜನ್ನೇರ್ನ ಕತೆ ಬರ್ನಾಗ ಅಲ್ಪಲ ಬರ್ಪುನಂಚಿದ್ನ ಆ ಕೆಮ್ಮಲತ ಬೆರ್ಮೇರ್ನ ಕತೆ ಇಟ್ಟು ಬರ್ಪುನಂಚಿದ್ನ ಆ ಬ್ರಾಣೆರ್ನ ಮಾಡಿ ಒಂದು ಮಾತ ಕತೆಟಿನ ಮತ್ತೂನಗ ಪ್ರತಿ ಒಂಜ ಇಡ್ಲ ಬ್ರಾಹ್ಮಣ ಸಮಾಜ ಆನಿದ ಕಾಲುಳ್ಳ ಪಾಡ್ದ ನೋಡು ಉಲ್ಲೇರು ಬಂದಾಯ ಬೊಕ್ಕ ಇನಿದಾಯಿಗೆ ಒಂಜಿ ರಡ್ಡು ಸಮುದಾಯದ ಮಧ್ಯಡು ದ್ವೇಷ ಭಾವನೆನೆ ರಡ್ಡು ಸಮುದಾಯ ಮಧ್ಯಡು ಹಿಂದೂ ಸಮಾಜನು ವಿಘಟನೆ ಮಲ್ಪನ ಕೆಲಸನು ಮೊಗಲು ದಾಯಿಗೆ ಮಲ್ತೊಂದುಲ್ಲೇರಿ ನೆತ್ತ ಬಗ್ಗೆ ನಮ್ಮೊಂಜ ಆತ ಅಧ್ಯಯನ ಮಲ್ಪಡು ನೆತ್ತ ಪಿರವಡಿ ಪುನಃ ಕೆಲಸ ಏನ ಕೇಳಿದಾಂಡ ನಮ್ಮ ಒರಿ ರಾಜೀವ್ ಮಲ್ಹೋತ್ರ ಬನ್ಪುನಾರು ಉಲ್ಲೇರು ಆರೊಂಜಿ ಬ್ರೇಕಿಂಗ್ ಇಂಡಿಯಾ ಬಂದೊಂಜಿ ಪುಸ್ತಕ ಬರೀತೀರಿ ಭಾರತ ಏತ್ ವಿದೊಟ್ಟು ಭಾಗ ಮಲ್ಪರೆ ಸಾಧ್ಯ ಉಂಡು
ಭಾರತನು ಏತು ವಿದೊಟ್ಟು ಹಾಳು ಮಲ್ಪರ ಸಾಧ್ಯ ಉಂಡ ಅದು ಮಲ್ಪ ಅಂದರೆ ಕಲ್ಚರಲ್ ಮಾವೋಯಿಸಮ್ ಬಂದಿರು ಸಾಂಸ್ಕೃತಿಕ ಮಾವೋಯಿಸಮ್ ಸಂಸ್ಕೃತಿದ ಆಧಾರಡು ಲೇಖನ ಆರ್ಟಿಕಲ್ಸ್ ಪದ್ಯ ಪಿಕ್ಚರ್ ಪ್ರತಿ ಒಂಜೆಯಲ್ಲಿ ನಮ್ಮನ ದೇಶನು ದರ್ಪುನಂಚಿನ ಕೆಲಸವನ್ನು ಮೊಗಲು ಮಲ್ತೊಂದುಲ್ಲೇರು ಪ್ರತಿ ಒಂಜಿ ಸಾಂಸ್ಕೃತಿಕ ವೈನಚ್ಚಿಂದ ಹಿನ್ನೆಲೆ ಒಂದು ನಮ್ಮ ಸಮಾಜೋಡು ಒಡಕುನು ಮೂಡಿಸವನು ನಮನೇ ಗಲಾಟೆ ಮಲ್ತನ್ನು ಸಂಘರ್ಷ ಮಲ್ತನ್ನು ಆ ಮೂಲಕ ಭಾರತವನ್ನು ನಾಶ ಮಲ್ಪು ಈ ಕೆಲಸನು ಕೆಲವು ಕಮ್ಯುನಿಸ್ಟ್ ಶಕ್ತಿಲು ಮಲ್ತೊಂದುಲ್ಲೇರು ಇನಿ ದೈವಾರಾಧನದ ಉಲಾಯಿಡ್ಲ ಆ ಕೆಲಸ ಒಂದುಂಡು ಆಂಡ ನೆಕ್ಕಮಾದ ನಮ್ಮ ಕೆಬಿಕೊರ್ರಬಲ್ಲಿ ಮೂಲ ಸಂಸ್ಕೃತಿ ಮೂಲ ಪರಂಪರೆ ಒರಿಯೋಡು ಐತೊಟ್ಟುಗು ದೈವಾರಾಧನೆಲ ಅಜತಪ್ಪರವಲ್ಲಿ ಅಂಚ ಬಂದು ಪೂರ್ವಕಾಲಡು ವೈದ್ಯನಚ್ಚಿಂದ ಪದ್ಧತಿಲ್ಲ ನಮ್ಮ ಬುಡ್ರವಲ್ಲಿ ಆ ಮೂಲಕ ಈ ತುಳುನಾಡದ ಸಂಸ್ಕೃತಿನ ಒರಿಪುನಚ್ಚಿಂದ ಕೆಲಸನು ನಮ್ಮ ಮಾತು ಮಲ್ಪುಗ ಆ ಮೂಲಕ ತುಳುನಾಡದ ಒಂಜಿ ಸಾಮರಸ್ಯನು ಒರಿಪುನಂಚಿಂದ ಕೆಲಸ ನಮ್ಮ ಸಮಾಜ ಮಲ್ಪುಡು ಐಕ ದೈವಲ್ನ ಪೂರ್ಣ ಅನುಗ್ರಹಲ ನಮಗೆ ತಿಕ್ಕುಡು ಬನ್ಪುನಚ್ಚಿಂದ ಪಾತಿರಡು ಬನ್ನೊಂದು ಯಾನು ಈ ಸಮಾಜಡು ಮಾತ ಇನಿ ವರ್ಗಭೇದಲು ಮಾತಲ್ಲ ಒಂದೇನು ಒಂಜಿ ರಡ್ಡು ಮೂಜಿ ಸಮುದಾಯ ಮೇಲ್ಜಾತಿಲ್ನ ಮಂಡೆ ಕಟ್ಟು ನಂಚಿದ ಕೆಲಸವನ್ನು ಕೆಲವರು ಮಲ್ಪೇರು ಯಾನು ಮನ್ಪುನು ಹಿಂದೂ ಸಮಾಜ ಏಕತೆಗೆ ಬರಡು ಐಕ್ಯತೆ ಮತ್ತು ಆವಡುಂದ ಅಂಡ ಕೇವಲ ಒಂಜಿ ರಡ್ಡು ಮೂಜಿ ಜಾತಿಲ್ನ ಪ್ರಯತ್ನ ಆಪುಜಿ ಪ್ರತಿ ಒಂಜಿ ಜಾತಿದಾಗಲ್ಲ ಅಗಲ್ನಗಲ್ನ ಸಮುದಾಯದ ಆ ಒಂಜಿ ಹಿರಿಮೆ ಅವೇನು ಮೇಲರಿಮೆ ಬಂದ್ಬೇರಿ ಕೀಳರಿಮೆ ಎತ್ತಿಲಕ್ಕನೆ ಒಂಜಿ ಮೇಲರಿಮೆ ಅದೊಂಜಿ ಶಬ್ದ ಉಂಟು ಎನ್ನ ಜಾತಿ ಮಲ್ಲ ಎಂಗುಲಂತೆ ಅಗಲಿಡ್ದು ಮಿತ್ತು ಈ ಭಾವನೆಯನ್ನು ಬುಡ್ದು ನಮ್ಮ ಮಾತ ಸಮಾಜ ಒಟ್ಟವಡು ಅವು ಆಯ್ಜಿಂದಾಂಡು ಹಿಂದೂ ಸಮಾಜ ನಮ್ಮ ಒಂದು ಕಲ್ಲು ಬಾಡ್ದು ಎಣ್ಣೆದೆ